ಗುಲಿಗೆ ನಾ ಎಂಚಿನ ಗೊತ್ತುಂಡು ಅವು ಕೆಲ ಜನ ಕೆಲ ಅರ್ಥೋಡು ಬಂದ್ಪೇರು. ಕೆಲವು ಜನ ಅರ್ಥೋಡು ಬಂದ್ಪೇರು. ನಗ ಗುಲಿಗೆ ಎನ್ನಗ ಏನು ಗೊತ್ತುಂಡಿ ಅಮ್ಮೆರು ನಾ ನೆವನೋ ಮಾತ್ರ ಅಮ್ಮೆರು ಅಪ್ಪ ಅಮ್ಮ ಪೊಡ್ಜೋವಾರು ಅದಾಗ ಅಕ್ಕಳು ನಾನಾಗ ಐಟ್ ಅಕಲಿ ರಡ್ಡಿ ಪೊಣ್ಣು ಜೋಕುಲು ಬೂರ್ನು ಮೇಗಿದ ಬಲ್ದಿ ಒಂಜಿ ಅರ್ಥೋಡು ಅಬ್ಬಗೆ ದಾರಾಗೆ ಅನ್ಪೇರು ಒಂದಿಲಿ ಕೊಡು ಬೇತ ಅರ್ಥೋಡು ಅನ್ಪೇರು ಅಂಚ ಅವು ಅಕಲ್ ನಾವು ಒರಿಯರ್ನ ಒಂದೆಟ್ಟುಪ್ಪುನು ಅಂಚ ಮುಕ್ಕುಲು ಬಾಲ ಉದ್ದಾದ ಎಲ್ಲಿ ಪೋದು ಮಲ್ಲೆಯರು ಮಲ್ಲೆಯಾಗ ಅಕ್ಕಲು ಪೊಣ್ಣು ಪೋದು ಪೊಡ್ಜಾನಾಗ ಮಾಬು ಕರಕ್ಕೆ ಪೋದು ಕಿರಿಕ್ ಮೈಲೆ ಮತ್ತು ಮಡಿ ತುತ್ತುದು ಮೀದು ಬರ್ಪೇರು ಬತ್ತಾನಾಗ ಮಕ್ಕಳು ಎಂಕಲೆ ಬಲಂತಾರಿಕೊಂಡಪೇರು ಬಲಂತಾರಿಕೊಂಡು ಮೀದ ಸುತ್ತಾದು ಎಂಕಲ ಬಂಜಿಡು ಗರ್ಭ ಬಲಿರ್ನ ನಿಕಲ್ನ ಬಂಜಿಡು ಬಂದ ಬಲಿರೋಡು ಅರಿ ಬಲಂತಾರಿ ದಗದು ಬರ್ಪೇರು ಅಕ್ಕಿರಿಗಿಟ್ಟು ಬತ್ತಿನಾಕು ಮಕ್ಕಳು ದಾನಿ ವೇರು ಗೊತ್ತುಂಡೆ ಬರ್ಪೇರು ಆರು ಮೆಗಿದಿಗಲ ಪಲ್ದಿಗಲ ಆಯಸಾಪನು ಮರತಾಡಿಟ್ಟು ಜಪ್ಪುವೇರು ಗೊಲ್ದ ಮರತಾಡಿಟ್ಟು ಪಲ್ದಿನ ಮಂಡೇಡು ಮೆಗಿದಿ ಪೇಂತು ಸುರುಟ್ಟು ಆಯ್ತು ಬಕ್ಕ ಮೆಗಿದಿ ಮಂಡೇಡು ಪಲ್ದಿನ ಮಂಡೇಡು ಮೆಗಿತು ತೋನಾಗ ಪಲ್ದಿಗೆ ಅಡೇಗೆ ನಿದ್ರೆ ಬತ್ತದನಾಗ ನಿದ್ರೆ ಆಗ್ತದೆ ಫೋನ್ ಹಿಡ್ದು ಬಕ್ಕ ಮಕ್ಕಳು ಪಲಗೆ ಅಂದರೆ ಒಪ್ಪೇರು ಹಿಡ್ದು ಇರುವರಪ್ಪ ಪಲ್ಲ ಇನಿ ಪೂಜೆ ಕರಿಂಡು ಎಲ್ಲದ ಆತ ದಿನಕ್ಕೆ ಬಲ್ಲೆ ಪಲ್ಲ ಕೊರ್ಪುಣು ಒಂದು ಮಂದು ಪೇಣ್ ಮಾತ ತುಯ್ಯರು ಪಲ್ದಿ ನಿದ್ರೆ ಬತ್ತನು ಜಕ್ಕೆ ಎಲ್ಡಿತಿನ ಅದು ನಿದ್ರೆ ಬತ್ತಿನ ಹಿಡ್ದು ಬಕ್ಕ ಮಂಡಿನ ಅಡೇಗೆ ತೀರ್ತದೀನು ಮೇಗಿದಿ ಸ್ವಾಮಿ ಲೋಕ ಈಶ್ವರ ನಡೆಪೋದು ವಾರ ಸಾಪೋಕೆ ಅಂದ್ರೆ ಪೋಯರು ಆರು ದೇವರು ಬಂದ್ಪೇರು ಕೋಡನಿಕುಲು 2 ಜನ ಬೈದಾರೆ ಇನ್ನು ದಾನಿ ಇರುವೆ ಒರ್ತಿ ಬೈದಿನಿ ಕೆನ್ವೇರು ಅರ ಅಂತ ನಿದ್ರೆ ಬತ್ತನ ಪರ್ಣಮಂದ ನಿದ್ರೆ ಬೂರುಂಡು ಅಂಚೆ ಯಾನು ಬತ್ತೀನಿ ಇರುವೇರ್ನ ಪಾಲನು ಇಂಕಿ ಒರ್ತಿ ಕೊರಲೆಂದು ಮೆರ್ಕಿವ್ನೀರು ಮೆಗ್ದಿ ಕಿಯನ್ನಾಗ ಶಿವರದೇರು ಒಂಜಿ ಅಲ್ಲೇಡು 14 24 ಬಾಲದ ಫಲ ಕೊರ್ಪೇರು ಬತ್ತಾನ ಫಲ ಕೊರ್ದಾದು ತಿಂಗೊಲಾನಾಗ ಪೂರಾಗುಲು ಜನಾನ ಆಪೇರು ಜನಾನಾಗ ಬೇ ಗುಲಿಗೆ ಕೇನು ಯಾನಮ್ಮ ವಾ ಬೋಲ್ ಜನನ ಬಿಡು ಧರ್ಮದ ತಾದಿಡೇನೆ ಜನಲಾಲ ಅವು ಆಪುಜಿ ಮಂದು ಯಾನು ಅಂಚನಿಕ ಧೈರ್ಯ ಸಿರಿ ಮಿರೆ ಒಡೆತದು ಜನನ ಆಲನು ಅವು ಸಾಧ್ಯನೇ ಅಜ್ಜಮ್ಮ ಯಾನ್ ಇರ್ನ ನೆತ್ತಿ ಹೊಡಿತಿದೆ ಯಾನ್ ಜನ ನೋಡು ಮಗ ಈ ಇಂಚಾಂಡ ಯಾನ್ ತೈಪಿನತ್ತ ಬೇಕೇನೆ ಅಂಚೆ ನೆತ್ತಿ ಹೊಡಿತದು ಜನನಾದ ಆಯೆ ಗುಲಿಗಾಡು ಕೆಲಾಪುದಾರ್ಗ ಅಂತಿದ್ದು ಅಂತರ ಗುಲಿಗೆ ಕಾಲೆ ಗುಲಿಗೆ ಮರಬಾತಿ ಗುಲಿಗೆ ರಾವು ಗುಲಿಗೆ ಅಂಚೆ ಮತ್ತು ಪಣ ಬತ್ತದು ಇತ್ತಿದೆ ಆಯೆ ದೂರೋಗು ತೂಪಿನ ఆయన ದೂರ ತೂಪಿನ ದಿಷ್ಟಿ ಮೂಲು ಉಂಡು ಮೂಲ ದಿಷ್ಟಿ ಎತ್ತಿನ ದೂರೋಡು ತೂಪಿ ತೊಲೆಗಳು ನೇಮಾನಗ ಕೋಲಾಡಿನಾಗಲ ಕಣ್ಣು ಮೋನ ಒಂಚು ಉಪ್ಪುನ್ ತುಳಿಯರು ಆಯ್ ನೆತ್ತೇರ್ದ ಕನ್ನಡಿಯೇ ತೂಪಿನಿ ನೆತ್ತೇರೇ ಬರ್ಪಿನಿ ಅಪ್ಪೆ ಆಯ್ಕೆ ಪುದೇರೇ ಉಂಡು ಅಪ್ಪನ ಕೇರ್ನ ಕೆಂಗುಡಿ ತಂದೆ ಉಂಡು ಅಂಚ ಆ ಕತೆ ಗುಲ್ಗನೆ ಇಟ್ಟಿಗೆಲ್ಲ ಅಂಚಪ್ಪು ಅಂದ ನಗ ಎಂಜಿನ ಗೊತ್ತುಂಡೆ ಬೇತೆನ್ನಗ ಇತ್ತ ಯಾನೊಂದು ಕತೆ ಬಂಡೆ ನಾ ತೆನ್ಕಾಯಿ ಕಟ್ಟಡು ಬೇತೆ ನಮ್ಮಂಡು ಬೀರಪ್ಪನು ಒಂದು ತೆಂಕಲ್ಲ ಬಡಕಾಯಿ ಕಟ್ಟುಡು ಅಂಚ ಆ ಒಂದೆಟ್ಟು ಆತರು ಬೊಕ್ಕ ದಿವೋಡು ಬೇದ ಆತು ಎಂಕುಲು ಕಟ್ಟುನಗಲ್ದ ಅಂಚು ಮತ್ತು ಅಂದುಕಲ್ನ ತೆನ್ಕಾಯಿ ಹಂಚಿನ ಆಯ್ಕೆ ಇಂಚಿನ ಬಂದ್ಪೇರು ದೀವ ಗುಲಿಗ ಕಟ್ಟಿನ ಅಂಗಿ ಬಾಡ್ರಜ್ಜಿ 10 ರಜ್ಜಿ 3 ರಜ್ಜಿ ಇಂಚು ಅಂಗಿ ಬಾಡ್ರೆ ಉಂಡು ಅಂಚ ಅತಿ ವ್ಯತ್ಯಾಸ ಪಕ್ಕದ ಇಂಚು ಅಂಗಿ ಬಾಡ್ರೆ ಉಂಡು ಫುಲ್ ಅಂಗಿ ಶ್ರೀಮಂತ ಈತ ಮಲ್ಲ ರಾಜೇಂದ್ರ ಕತೆ 10 ಸಮಾಸ್ತಿಡು ಒಂದು ಕಲಟ್ ಇತ್ತಂಡ ಆಯೆ ಗುಲಿಗೆ ಅಂಚ ಇತ್ತದುಲೆ ಕಾರ್ಲಾಡು ತಾಲೂಕು ಸ್ವಲ್ಪ ಕೋಲಾಪನು ಗುಲಿಗನ ಭಯಂಕರ ಕಾರ್ಣಿಕ
ఎరేగలవులు కుర్చీ టేబుల్ దిజ్జి కాలు ఏరు పొండలు నమ్మ నెలటేకుల్లోడు వా మినిస్టర్ ఆడు పోలీస్ ఆడు ఏరే ఆడు భారీ కారినకుడు సురుత్త సంబలుడు కాల్వాసి పోలీಸ್ ತಗುಲು ಅವಳು ಒಂದೆಟ್ಟೆ ಪೊಲೀಸ್ ಸ್ಟೇಷನ್ ಡಬ್ಬಿ ಪೋಡು ವರ್ಷ ಕೋಲ ಎತ್ತಾಪನು వచ్చింది ಎಂಚಿನ ಕೋಲ ಅವಳು ಅಂಚ ಅವಳು ಪೊಲೀಸ್ ತಗುಲ್ಲ ಬಗ್ಗುವೇರು ಅಂಚ ಅವು ಜಾಗದ ಲೆಕ್ಕ ತೀರುತ್ತಂಜು ಬಂಜರು ಇಂಚನೆ ಅಂಚನೆ ಕಾರ್ಲರ್ಲ ಭಾರಿ ಮೆಚ್ಚುನೆ ಒರಿ ತೂಪಿನೇನೆ ದಮ್ಮು ಸುಲುಜ್ಜಿಯರ್ನಲ್ಲ ಕೋಲ ಮುಗಿನ ಮಟ್ಟ ಬಾಯಿ ಕಾಯಿ ಎಂಚಿನಲ್ಲ ಗುಲಿಗನ ಉಗ್ರ ರೂಪ ಗುಲಿಗ ಮಂಟೆ ಜನಕ್ಕೆ ಕೂಡ ಇತ್ತು ನಮ್ಮನೆ ಪೋಡಿರಕಂತ ದಾಯಗಾದಿತ್ತು ಐತ ಇಂಚಿನ ఆయన ఇత్తే అనవరు పనభజన అಪ್ಪೆ ಕೇರ್ನ ಕೆಂಗುಡೆತ್ತ ಆ ಎಂಕಲೆನ್ನ ಕೇರ್ಪೇನ ನಾನು ದಾಲ ತೊಂದರೆ ಮಲ್ಪೇನ ಐಕಾತರದು ಗುಲಿಗನ ಪೋಡಿನ ಆತು ಗುಲಿಗಾಗ ಪೋಡಿನ ಆತು ಆ ದೇವಿಗೆಲ್ಲ ಪೋಡಿದ್ವಿ ದೇವನಾಗ ఆయన ಮರ್ಜು ಪುಣ್ಯನ ಗೊತ್ತುಂಡ ಏನು ವರ ಬಂದೈತೆ ಇಂಚ ವರ್ಧ ತುಯಿ ನಮ್ಮ ಏನೋಡು ಮೂಲೆ ತೂಪಿನ ಆಯ ತೂಪಿನ ಅಂಚಿ ಐಕಾತರದು ఆయన ಪುದರೆ ಅಂಚೆನೆ ಆಯ ಕಾಪುನೆ ಪಿದಾಡಿತ್ತೇನೆ ಕಟ್ಟುಕಾವಲ್ದೇನೆ ಇತ್ತೆ ಬುಲಾಯ್ ನಮ್ಮ ದೈವಲು ಬಾಕಿ ಬುತ್ತೋಲು ತಡ್ಡ ಗುಲಿಗನ ಬುಲಾಯ್ ನಮ್ಮನ ಪಿದೆಯತ್ತೆ ಜಾಗಡಿ ಪಿದೆ ಗುಲಿಗೆ ಚೌಂಡಿ ಅಂತ ತಿಂಡ ಅವು ನಂಬುದು ಆಗಬೇಕು ಆಯೆ ಅವಳು ಪಿದಾಡಿನಂಕ ಬರ್ಪಿನ ತೊಂದರೆಯನ್ನು ಕಟ್ಟುಕಾವಲಾದ ಆಯ ಕಾಪು ಪೂರ ಜಬದರೆ ನಾ ಉಲಾಯದ ದೈವಲು ಇಂಚಿನ ತಾಪತ್ರ ಅವು ಒಂದು ಇಂಚಿನ ಆಪನ ದಂಡ ಇಂಚಿನ ಮಲ್ಪೋದು ಇಂಚ ಮಲ್ಪಲಂದು ఆయన ಕಡ್ಬೋದು ಗುಲಿಗೆ ದೃಷ್ಟಿ ಗುಲಿಗೆ ಹಾಕೊಂಡು ಬಂದ್ಪೇರೆ ಅಂದು ಅವು ದಾಯಿಗೆ ಹಾಕ್ತಾರೆ ಏರ್ಲ ದಾಲ ಮನ್ಪನ್ನ ಆಯ್ತು ಸಾದಿ ಪೋಪನ ಬಂದು ಗುಲಿಗೆ ಹಾಕೊಂಡು ಬಂದ್ಪೇರೆ ಅವು ಅವು ಐತಾ ಇಂಚ ಅವು ఆయన ಬೇರಪ್ಪನು ಸಮ ಈರ್ಕೆಣ್ಣೆಕ್ಕೆ ಪನ್ಪೆ ದೇ ಆಯ್ ಆ ಟೈಮ್ ಹುಡು ಪಿದಾಡುವೆ ಸವರಿ ಉಂಡು ಮನುಷ್ಯ ಗೊತ್ತುಂಡ ನಮ್ಮ ಪೋ ಒಂದು ಎಪ್ಪು ಇತ್ತದಲೆ ದುಂಬುದಕೊಲೆ ಇಂತ ಭಯ ಎತ್ತನು ಈ 11 ಗಂಟೆಗೆ ಸ್ವಲ್ಪ ಪೋರೆ ಬಲ್ಲಿ ಇಂಚ ಮತ್ತು ಭೂತ ತೈತನ ಮತ್ತು ಅವು ಆಪನು ಇತ್ತದಗಳು ಕ್ಯಾರ್ ಮಲ್ಪುಜರು ఆయన ಸಾವಿರನ ಎದುರು ತಿಕ್ಕೊಂಡು ಹೋದೆ ಆತೆ ವಾ ಜಾಗಡ್ಲ ತೊಲಿಯರು ಕುಡ್ಲಾಡಾಡು ವಾ ಬುರ್ಲಾಡು ನಮ್ಮ ಒಂದಿಟ್ಟು ದೊಣ್ಣಗ ಪೊರ್ತು ತತ್ತದ ತಿಕ್ಕಿಯದ್ನಂಡ ಪೋಂಡೆ ಅಂಚೆ ಇಡೀ ಕೆಲ ಪಾರ್ಟಿಲ್ ಬರ ಪಂಚಮತ ಪೋಯ್ನಾಕುಡು ಅಂಚೆ ಮೂಲ ಸಮ ಮಲ್ತು ಮತ್ತು ಕೊರ್ಪುಂಡು ಗೊತ್ತಂಡೆ ಅಂಚೆ ಕುಡ್ಲದ ಹಂಚಿದಾಗಲು 2-3 ಜನ ಪಾರ್ಟಿ ಬೈದೇರು ಅಂಡ ಗುಲಿಗನ ತತ್ವ ಆತೆ ಬಾಕಿ ಬೊತ್ತಲು ಮತ್ತು ಸಿಂಪಲ್ ದಾಲ ತೊಂದರೆ ಆಯ ಐಕ್ಯ ಬಂದ್ಪಿನ್ 24 ಜನನಾಯರು ರಾವು ಅವು ಬರ ಆಯ ಮಾತ್ರ ಒಂಜಿ ಅಪ್ಪೆನ ಕೇರಿನ ಮಗಿಯತ್ತ ಅಪ್ಪಂಡ ಆ ಏತು ಮಲ್ಲ ಚಾಂಡಲೆ ಅಪ್ಪಂಡ ಆ ನೆತ್ತಿರಡೇ ಪುಡು ಬೋಡ್ತಿನತ್ತಾಗ ತುಲಾಗ ನೇಮಾನಗ ಕೋರಿ ಪೊರಿ ಪೊದ್ದಲು ಬೊಂಡ ಅವು ಆ ಏತು ತಿನ್ಪಿ ಆತು ಕೊರ್ಪುಜ ಆಯ ಕೇನ್ನೆ ಆತು ಕೊರ್ಪುಡು ಅಂಚೆ ಅದು ಆಯ್ ಚಾಂಡಲೇನು ದಗತ್ತದೆ ಆಯ್ ಪುದರೆ ಅಂಚೆ ಚಾಂಡಲೆಂದು ಕೋಲ ಗುಲಿಗ ಕಟ್ಟದರತ್ತೆ ಇಂಚನೆ ಕ್ವಶನ್ ಇದೆ ಕೋರಿ ಪೂರ ತಿನ್ಪಾರ ಬಜ್ಜಿ ಬಜ್ಜಿ ಅವ ಇಂಚ ಗೊತ್ತಿಪ್ಪುಣತ್ತೆ ಅವು ಕೋರಿ ತಿನ್ನಾಗ ಎರೆಲ್ಲ ಗೊತ್ತುಜ್ಜು ದೇ ಐಟ್ ಕೋರಿ ತಿನ್ನಾಗ ನೆಯ್ಯಿ ಪರಂದು ಕೋರಿದ ಮಾಸ ಬುಡ್ಕ ದಿಂಗುನೆ ಅಂಚೆ ಅಗ್ಗಿನ ಬುಡ್ಕ ದಿಂಗುನೆ ತೂತರ್ದ ಅವು ನೆತ್ತೇರು ಪೂರ ಪಾರ್ದು ಇತ್ತು ಹೆಚ್ಚದೆ ಕಣ್ಣ ನೆತ್ತೇರು ಬರಡ ಬದುಕರಂಡ ಆ ಐಕ್ ತತ್ವ ಉಂಡ ಐಟ್ ದೇ ಗೊತ್ತುಂಡ ఆయన ಧರ್ಮ ಗುಲ್ಗನ ಇಜಿಂಡ ಎಂಕಲು ಕೊಲಾಟಿನಾಗಲಿ ಜೀರ್ಣ ಅವು ಆಯ್ತೋಟು ಎಲ್ಲು ಓಪುಣು ಅವಳು ಓಪುಣು ಪೂರ ಓಪುಣು ಅಂಚ ಆಯ್ತು ತತ್ವ ಅಂಚೆ ಐಕೆ ಪನ್ಪಿನಿ ಇತ್ತ ಕೆಲ ಒಡ್ಡು ಒಂಜಿ ಕೋರಿನ ಯಾವ್ದು ರಾಡು ಮುಜ್ಜಿಗೆ ತೊಂದು ತಿನ್ಪಿನೆಲ್ಲ ಉಂಡು ಅಂಚಿನ ಆಯ ಚಾಂಡಲಿ ಐಕ್ ఆయన ಪನ್ಪಿನಿ ಚಾಂಡಲಿ ಎಂದೇ ಪುದರಾಯದು ಕೆಂಗುಡೆಂದೇ ಪುದರಾಯದು ఆయన ಭಕ್ತಿ ಮಲ್ಪೊಡ್ಡ ಜನಕ್ಕಳು ಏತು ಪೋಡಿವೇರು ಆಯ್ತಲ್ಲ ಹೆಚ್ಚಿಗಡೆ ಮಲ್ತೇಡು ಪೋಂಡೆತ್ತ ಅಂಚ ಭಯ ಭಕ್ತಿ ಆಡ ಉಂಡು ಅವು ಧರ್ಮ ಬಾಕಿ ಜೊತೆ ಕೋಲೋಡು ಮತ್ತು ಅಂಡ ಪಂಜಿಲು ಅವು ದಾಲಜ್ಜಿ ನಲ್ಪುನು ಪತ್ತುನು ಬೀರ ಪನ್ಪಿನಿ ಆತೆ ಕೋರಿಪಿನಿ ಬಕ್ಕ ಬಲ್ಬಾರನೆ ಆಪುನು ದಾಲ ಕೇನ್ನತ್ತನ ನಾಯ ಮಲ್ಪುನು ತೀರ್ಮಾನ ಮಲ್ಪುನು ತಿರುವಿನಿದೆ ಬಕ್ಕದನು
ಮೇನ ಪೊರ್ತೆ ತಾಪುಂಡು ಇತ್ತ ಮೂಲು ಕೊರ್ದಬ್ಬ ಸಾನಗು ಬರ್ಪಿದಿಂಗುಲು ದಿನ ಆತಂದು ಅವಲಂಚನ ಗುಲಿಗೆ ಉಂಡು ಬೊಕ್ಕ ಓಲು ಮೂಲು ಮುಗ್ಗೇರ್ಲ ಸಾನಂದು ಉಂಡು ಅಲ್ಲ ಉಂಡು ಬೊಕ್ಕ ಪೂರ ಒಡ್ಲೆತ್ತ ಗುಲಿಗೆ ಅಜ್ಜದಾಂತಿನ ಜಾಗಜ್ಜಿ ಪೂರ ದೇಲ ದೇವಸ್ಥಾನಲ ಉಂಡು ಅಂಕಲ ಅಲ್ಪತ್ತೊಲೆ ಅವಳು ಮಾರಿತ ಎದುರಿಲ್ಲ ಅಜ್ಜನೇ ಉಂಡು ಆಯ್ದು ಬೊಕ್ಕ ಮಲ್ಲಾಡ್ಡ ಐಟೆ ಅಲ್ಪನ ಬೊಕ್ಕೊಂಜಿ ಕೊರ್ದಾಪ ಸಾನ ಉಂಡು ಅವಳು ಅಜ್ಜನೇ ಅಲ್ತದ ಅಡಿಯದ್ದು ದೂರ ಉಂಡು ಮತ್ತು ಕೊಡಿಗಡ್ಲ ಕೆಲ ಜನ ಕನ ದಿನಗಳು ಒಪ್ಪಿರು ಕೆಲ ಬೇರೆ ಬಸ ಬೈದಿನಲ್ಲಿ ಒಪ್ಪು ಯಾನು ಅಜ್ಜ ನಮ್ಮನ ಅಂಚ ಬಾರಿ ಪೊಡ್ತದ್ದು ನಂಬುದೀನಿ ಇಲ್ಲ ನಡತ್ತು ಯಾನ್ ಎಂಚಿನೇ ಮತ್ತು ನೇಮ ಪೋನಾಗ ಎಂಚಿನ ಆತಂದೆ ಎಂಕೆ ಗೊತ್ತುಜ್ಜಿ ಬತ್ತನ ತರ ಆರೆ ಬಾಸನು ಅದು 1 ವರ್ಷ ಬೋಂಡು ಬಕ್ಕಲು ಜೋರು ಅಂಡು ಉಪದ್ರ ಆರೆ ಬಾಸಂದು ಏರ್ದಾದಂದು ಗೊತ್ತು ಜಂಕುಲ್ ಕೇಂದ್ರ ಬೋತು ಜೊತೆ ಬಕ್ಕೊಂದಿನ ಇಂಕೆ ಆಕ್ಸಿಡೆಂಟ್ ಆಂಡು ಅವಲೇ ಕಾಪುಡೆ ನಮ್ಮ ಟರ್ನಾಪಿನಲ್ಪ ಎಂಕುಲು ತೀರ್ತು ಮನ್ನ ರೊಡ್ಡೆ ಪಾಪ ಆಯ್ದು ಬಕ್ಕ ಸರ್ಕಲ್ ಅನ್ನ ಮಗೆ ಉಂತದೆ ಒಂಜಿ ಓಮಿನ ಕಾರು ಬಾತು ಉಂತೊಂದಿನ ಸೈಕಲ್ ಉಂತೊಂದಿನಕ್ಕೆ ಆಯ್ತು ಆಗಲೇ 14 ಕಟ್ಟಬಾರ್ದು ಅಲ್ಲಿ ಒಂದು ಪೂರ ಬೇತ ದೀತೀನಿ ಅನ್ನತಂದೆ ಅಲ್ಲಿ ಮುಲ್ತೊಂದು ಪೂರ ಅಲ್ಲೇ ಒಂದು ಕಲೆ ಮತ್ತದಲ್ಲ ಐದು ಬಕ್ಕ ಪೋಡ್ತದ್ದು ಅಜ್ಜ ನಮ್ಮಿನ ತೊಂದರೆ ಪಂಜೆ ಫಸ್ಟ್ ತೋಜಿದ್ದು ನೆಂಕಲೆ ನಿನ್ನ ಧರ್ಮಗು ನೀನು ಎಡ್ಡೆ ಮಲ್ಪರೆ ಅನ್ನು ಬೆರಿ ಬಾಸದಿನಿ ನಿನ್ನ ಹಾಲು ಮಲ್ಪರೆ ಅನ್ನು ಎಂಕುಲು ಮೂಲು ಬರ್ತದ್ದೆ ಪಂಡ ಗೊತ್ತುಂಡ ಈ ಅನ್ಸನ್ಸಿಟ್ಟು ಮಾತ್ರ ರಗಲೆ ಹಾಕೊಂಡು ಈ ರಗಲತ್ತೆ ದಾಲ ಹೆಚ್ಚುಗಡೆ ಬಂಡ ಒಂಜಿ ಬೂತ ನಮ್ಮದಿಂಚೆ ಆನಂದನು ಅವನು ಪೂರ ಕೇಂದು ಇರೆಗಲಾದೊಂದರೆ ಮಲ್ಪುಜಾನ ಧರ್ಮಡು ಈ ಎನ್ನ ಪೂ ಪೂಜೆನ ಕರ್ಪು ಎಡ್ಡೆ ಮಲ್ಪೆ ಅಂತೆ ಇತ್ತೆಲ್ಲ ಅಲ್ಲ ಎಡ್ಡೆ ಮಲ್ಪೆ